Hi guys, welcome back to my YouTube channel. ನಿಂಗ್ಲ ಪೋಂದಿಲ್ಲ, ಒಂದು ಸೆಲೆಬ್ರೇಷನ್ ಉಂಡು, ಬ್ರೈಡ್ ಟು ಬಿ ಅಂಚ. ಕೇಕ್ ಮತ್ತೆ ಗೆತ್ತೊಂದ ಇತ್ತೆ ಬತ್ತಲ್ಲ ನೋಡು. ಕದ್ರಿ ಪಾರ್ಕ್ ಹೋಗಿ ರಿಕ್ಷಾಡ್ ಕುಲ್ಲೊಂದ ಇದರ್ದು ಬತ್ತಿತ್ತ ಪೂರ ಜತ್ತ ಫೋನ್. ಮಂಗಳೂರು ಫುಲ್ ಹಾಟ್ ಹಾಟ್ ಉಂಡು. ಹಾಟ್ ಇದೇ ಬರ್ರೆ ಆಗ್ತದೆ. ಕದ್ರಿ ಪಾರ್ಕ್ ಮತ್ತ ಕದ್ರಿ ಪಾರ್ಕ್ ಸೆಲೆಬ್ರೇಷನ್ ಮತ್ತ ಅನ್ನತ್ತ ಪೋದು ಪೂರ ರೆಡಿ ಮಲ್ಪೊಡು. ಆ್ಯಕ್ಚುಲಿ ದಾದ ಪಂಡ, ಕೇಕ್ ಆಲ್ರೆಡಿ ಗೆತ್ತೊಂದ. ಅಕ್ಲು ಮತ್ತ ಬಂದ, ಅಕ್ಲು ಮತ್ತ ಬಂದಾಗ 10:30 ಆಪುಂಡು. ಇತ್ತೆ 9:30 ಆಯ್ನ ಅತ್ತೆ. ಅಪಗ ಫುಲ್ ಇತ್ತೆ ಮೆಲ್ಟ್ ಆಪುಂಡು ಅಂತ ತೋಜುಂಡು. ಗ್ಲಾಸ್ ಕನ್ನದ ಗ್ಲಾಸಿಗೆ ಕೂಟ ತರ್ಪುಂಡು ಬುಕ್ಕ ಅತ್ತೆ. Ticket ticket. ಏತ್ ಜನ ಮಲ್ಪೊಡು? ನಮರಾಜ್ ಅಂತ ಮಲ್ಪ ಅಕ್ಲು ಮಲ್ತ ನೋಡಿ. ಇಂದಿಲ್ಲ. ಅಂದ ಅಕ್ಲು ಬಂದಿಟ್ಟ ಮಾತಾಡ ಟಿಕೆಟ್ ಅವ ಮಲ್ತು ಮೂಲು ಕುಲ್ಲರ ಆಪುಂಡ. ಬಲ ಇನ್ನೊಟ್ಟಿಗೂ. ಸೋ ಮೆನಿ. ಬಲ ಇನ್ನೊಟ್ಟಿಗೂ. ಟಿಕೆಟ್. ಎಂಟ್ರಿ ಆಗ್ಬಿಟ್ಟು. ಉಲೈ ಬೋಡಿಗೆನಾ? ಉಲೈ ಪೋದು ಟಿಕೆಟ್ಗೆನಾ? ಅದನ್ನ ಪತ್ತೋನತ್ತ ನಿನ್ನೆ ತೊಂಕುವೆ. ಅಪ್ಪ ಇದಾಡಿಯ ಉಲೈ ಟಿಕೆಟ್ ಉಲೈ ಇರ್ದೆ ಇದೆ ರುಚಿ. ಇದೆ ಹಿಂಗೆ. ಒಂದು 20 ಇಪ್ಪತ್ತು. ಲೊಕೇಶನ್ ನೋಡ್ಬಿಟ್ಟು ಸ್ವಲ್ಪ ಮಲ್ಪಿನ ಒಂದು ನನ್ನ ಲೊಕೇಶನ್ ನಾಡೋಡು. ಟಿಕೆಟ್ ಮಲ್ತೊಂದಿಲ್ಲಲ್ಲ ಎರಡು ಜನಕ್ಕೆ. ತಿಂಡಿ ಮಂದದ್ದು ಸ್ವಾತಿಯಾನ. ಮಲ್ಬೊರ್ಚಿ and ಬ್ರೈಡ್ ಟು ಬಿಗಿನ್ ಇನ್ನೊಂಜು ಉಪವಾಸ ಸತ್ಯಾಗ್ರಹ. ಹಾಂ, ಬೊಚ್ಚಪ್ಪ. ಇದು ಲೊಕೇಶನ್ ನಾಡ್ಗ ಓಲ್ ಮಲ್ಪುಗ. ಮೂಲೆರ ಚಿರುಕುಲ್ಲುಗ ಬಚ್ಚಿನ. ಎಲ್ಲಿ ಕೇಕ್ ಮಾಡುದು? ಟೇಸ್ಟ್ ಮಂತುಕನ. ಬೊಕ ಬೇತೆ ಅಟ್ಲ ಫ್ರಿಜ್ ಇಪ್ಪಂದು ಉಲಾಯಿ. ಜ್ಯೂಸ್ ದೇತೊಂದು ಜಾ. ಓ. ಒಳ್ಳೆ ವೈಟ್ ಹಾಕೋಡು ಗೈಸ್. ಜ್ಯೂಸ್ ಗೆತೊಂದುಜಿ ಬೊಕ ಅದನ್ನ ನಾನು ಬಚ್ಚಂಗಾಯಿ. ಬಚ್ಚಂಗಾಯಿ ಗೆತೊಂದುಜಿ. ಏಡ ಪನ್ಪುನ ತುಕ. ಪ್ರೇಮ ನನ್ನ ಒರಿದಿನ. ಒಂಜಿ ಕಾಲ್ ಮಲ್ಪುದ. ಒಂದು ಬ್ಲಾಗರ್ ಎಡ್ಡೆ ಜಾವೆ ಯಾನ್ ಎಡ್ಡೆ ಪೋಸ್ ಕೊಡ್ನಾಗ ಉಂಡ ಆಫ್ ಮಂತ್ ಬಿಟ್ಕೊಂಡು ಕ್ಯಾಮರಾ. ಒಂಜಿ ಅತ್ತ ಹಾಗೆಲ್ಲ ಮಕ್ಕಳೇ ದಾದ ಪಂಡ ನಾಲ್ ಜೋಕುಲ್ ಅಪ್ಪ. ಐಟಮ್ ಕೆಲವು ಮರತದ ನಿಂಕ್ಲೆಗ್. ಐನೈತೆ ಮುಲ್ಪ ಗೆತೊನೊಡೊಂದು ಬತ್ತ. ಕೆಲವು ಐಟಮ್ ಗೆತೊಂದು ವಾಪಸ್ ಪೋಡು ಕುಕಿಂಗ್ ಆಂಡೊಂಜಿ ಗ್ಯಾಪ್ ತಿಂದಿಗೆ ನೋಡಿತ್ತೆ. ಬಡ ಪುಂಡು ಬಡ ಪುಂಡು ನನ್ನ ಎನರ್ಜಿ ಬೊಚ್ಚ ಬುಕ್ಕಗ್. ರಾತ್ರಿ ಬಂದಾಗ ಪೂರ ಪೋದಿಪ್ಪುನೆ ಎನರ್ಜಿ. ಆಲ್ರೆಡಿ ಮುಲ್ದೊಂಬುಡು ಕರಂಚ ಒಂದಿಲ್ಲ. ಸಣ್ಣ ಇಂಗ್ಲಿ ಕಿಸ್ ಮಲ್ತೊಂದಿಲ್ಲಿ ದೊಡ್ಡ ಜನಕ್ಕೆ. ಬೊಚ್ಚೆ ಮದ್ವೆ ಫಿಕ್ಸ್ ಆಗ್ತೇನೆ ಪ್ಲೀಸ್. ವ್ಲಾಗ್ ಮಲ್ತನಲ್ಲ ಮಕ್ಕಳ ಒಂದು ಮತ ಮುಗಿಜಿ. ಅಲ್ಲ. ಬತ್ತ ಬಡಾಪುಡು ಬಡಾವು ಲಿಂಕಿಡೈನ್ ಬತ್ತ. ಅಲ್ಲಿಗೆ ತಿಂದು ಬರ್ರೆ ಕಡೆ ಖರ್ಚು ಮಾಡಿ. ತಿಂದು ಬರ್ಪೆದೆ ತೀಜಿಡು ಎನ್ನ ಗ್ರಾಚಾರಗೆ ಇನಿ ಪೂರಿ ಇಂಕಿಷ್ಟೆಜ್ಜಿ ಪೂರಿ. ಇಷ್ಟ. ಎಣ್ಣೆಡು ಮುರ್ಕು ದಿಪ್ಪುಂಡು. ಐಕ್ ರೂಮ್ ಮಾಡ್ಕೊಡ್ಬೇಕು ಬೋಡ ಬೋಡ ಇನ್ನ ತಿನ್ನೋಡ. ಏಪಲ್ಲ ಚಪಾತಿ ಕೊಡ್ತಾಯ ಅಪ್ಲೋಡ್ ಮಾಡಿದೆ ಶಾರ್ಟ್ಸ್, ಯೂಟ್ಯೂಬ್ ಶಾರ್ಟ್ಸ್ ಅಪ್ಲೋಡ್ ಮಾಡಿದೆ ಆಯ್ತಾ? ಎಲ್ಲ ತೋಚಿ. ಐದಿತ್ತೆ ಆಲೆ ತೂವೊಂದುಲ್ಲ, ಆಲೆ ಫುಲ್ ಕರಂಚದೆ. ಅವೇನು ಆಕ್ಟಿಂಗ್ ಗೊತ್ತಂಡೆ acting. It's not acting. It's acting. Not acting. ಅವು ರಿಯಲ್ ರಿಯಲ್ ಗೊತ್ತಾಯ್ತ ಅಲ್ಲ? ಉಲ್ಲೇ ಹಿಡ್ದು ಬರ್ತೆ ನಾವು. ಆಕ್ಟಿಂಗ್ ನಿಮಗೆ ಗೊತ್ತಿತ್ತು. ಕರೆಕ್ಟ್ ಫ್ಯಾನ್ ಎದುರು ಕೂಡ ಉಂಟು. ಪಲಾವ್ ಬಂತು ಪಲಾವ್. ಡಿಂಕಿಡ Indian first time actually food ನಮ್ಗೆ ಟೇಸ್ಟ್ ಇದು ತೂಪಿನ ಅವಶ್ಯಕತೆನೇ ಇಜ್ಜಿ ಗೊತ್ತಾಗ. ಇದು ಬ್ರೆಡ್ ಮತ್ತು ಪಾಪುರಿಯ ತಗೊಂಡ ಫಸ್ಟ್ ಟೆಸ್ಟಿಂಗ್ ಸುಲುಕು ಟೆಸ್ಟ್ ಮಲ್ಪೊಡು ನಮ್ಮ. ನಾನು ತಿನ್ನೆ, ನಾನು ತಿಂತೀನಿ. ನಾನು ತಿಂತೀನಿ, ಅದು ತಿನ್ಪುಜಲ್ ಗೊತ್ತ ಆತಲ್ಲ. ನಂಗೆ ಪಲಾವ್ ಒಂದಕ್ಕೆ ಇಷ್ಟ ಹೆಚ್ಚು ಇತ್ತು ನಮ್ಮ ಕಚೋ ಮತ್ತು ಬಾಳ ಚಕ್ಕೆ. ಖಾಲಿ ರೈಸ್ ಬೈಪದು ಬರುನಿ ಪಲಾವ್. ಚಕ್ಕೆ ಲವಂಗ ಅವೇ ತಿಕ್ಕು. ಜ್ಯೂಸ್ ಬತ್ತಂಡು ತಿನ್ನೊಂದಿಲ್ಲ ನಾನು ಪರ್ಪೆ. ಆ್ಯಕ್ಚುಲಿ ಒಂದು ಎನ್ನ ಫೇವ್ರೆಟ್ ಗ್ರೇಪ್ ಜ್ಯೂಸ್ ಅವಲ ಮೂಲ್ ಮಾತ್ರ. ಫೇಮಸ್. ಫೇಮಸ್ ಫೇವ್ರೆಟ್. ಡಿಂಕಿ ನೆನೆ ಬರ್ತದೆ ಗ್ರೇಪ್ ಜ್ಯೂಸ್. ಒಟ್ಟಿಗೆ ನನ್ನ ಲೆಪ್ಪಲೆ. ನಿನ್ನ ಕೊಡು. ಅಮ್ಮ. ಇಲ್ಲ, ಮೊಬೈಲ್ ಕುಡಿಯ. ಪಾತೆ ಪಾತೆ. ಮಂಜಿಗೆ ತಿಂದಾಂಡ್ ಪಲಾವ್ ತಿಂದ. ವಾಟರ್ ಬಾಟಲ್ ಬಂದ. ಬ್ಯಾಗ್ ಬುರ್ದು ಬತ್ತಿತ್ತೆ ತೀರ ಫೋಟೋ ಕನಕ್ತೀನಿ. ಕಾಲೇಜಲ್ಲ ಫೋಟೋ ಮಲ್ಲಿ. ಬೇತೆ. ಐನೇರಲ್ಲ ದೆತ್ತೊಂಡಲ್ಲ ಉಂಡತ್ತೆ ಅಲ್ಲೇ ಬುಡ್ದು ಪೋವೇರು ಅಂಚೆತ್ತ. ನೀ ಸಂಡೆ ಅಂಚ ಕಾಂಡೆ ಕಾಂಡೆನೆ ಜನ ಉಂಟು ಕದ್ರಿ ಬರ್ತದೆ. ಕಪಲ್ಸ್ ಮಾತ ಒಲ್ಲೇರು. ಕಪಲ್ಸ್ ಅಂತ ಕಲ್ಪಿಗೆ ಒಳ್ಳೆ. ಎಂಕ್ಲ ಮಾತ ಸಿಂಗಲ್ ಸಿಂಗಲ್ ಅದು ಬೈತ. ಡಬಲ್ ಆಪತ್ತಲ್ಲ. ಅಂದಲ್ಲಿ ಇಡೇ ಬೈಜತ್ತ. ಅಪ್ಪ ಸೈಡ್ ಪೇಪರ್ ಪೂ ಮತ್ತೆ ಅಪ್ಪ ಸೈಡ್. ಐನ್ ಕೊಯ್ಯರ ಬುಡ್ಕು. ಬೊಕ್ಕೆ ಹೊಡಿತೀನಿ, ಬೊಕ್ಕಿಗೆ ತೊಂದರೆ ಮರತ್ತುಂಟು. ನೀರು. ನಿಮಗೆ ಮೂಡಿ ಹಿಡ್ಕೊಂಡರು ಗೈಸ್. ನಮಗೊಂದು ಕಣ್ಣಿಗೆ ಎಂಟರ್ಟೈನ್ಮೆಂಟ್ ಅಲ್ಲ ಅಲ್ಲ ಅಲ್ಲ. ಎಂಟರ್ಟೈನ್ಮೆಂಟ್ ನಮ್ಮ ಲೆಕ್ಕ ಫಿಗರ್ ಮತ್ತೆ ಬರ್ತದೆ ಅಪ್ಪಟ. ಅಂದ ಕೆಪ್ತಂಡೆ ಬೂರು ಕೆಪ್ತಂಡೆ ಬೂರು. ಎರಡು ಜನ ಝೂಮ್ ಹಾಕಿರು ಎಂಗ್ಲ ತೋಂಡಲ ತೋಲಕ ಬತ್ತ. ಜಗದೀಶನ ನೆರವೇರದ. ಹ್ಮ್ ಪಾಪಾರು ಚಿಕ್ಕಮಂಗ್ಳೂರು ತೂಪುಲ್ಲ ಇತ್ತು. ಅದು ಸೈಡ್ ಮಸ್ತ್ ಪೂ ಇತ್ತು ಬಾಕಿ ಅಲ್ಪ ಲಕ್ಕದು. ತುಲೆ ಮಾತೆಲ್ಲ ತುಲೆ ಕದ್ರಿ ಪ್ಯಾಕೆಟ್ ನನ್ನ ಮೊಲನ್ ಪೊಗ್ಗೆರಡು ಲಾಗಿಡುವ ಇಂಚ ಮಂಡ. ಪೂ ಬೋಡುತ್ತೀನಿ ಪೂ. ಇದು ನಾನು ನಿನ್ನ ಕುಡ ಉಲ್ಲ ಇದ್ದಿದ್ದು ಕುಡ ಪಿದೆ ವರ್ಪು ನತ್ತಾರೆ ಕೇಂದು ಅನ್ನತಾ ನನ್ನ ದಾದು. ಕುದುರೆ ಹೋಗ್ಬೋದು ಅಲ್ಪ ಇತ್ತ. ನಮ್ಮ ಒಂಥರ ಯುನೀಕ್ ಅದು ತಪ್ಪು ಬತ್ತೊಂದು ಅನ್ಬಿಟ್ಟು ತಪ್ಪು ಬತ್ತೊಂದು ಯಾವ ಪ್ರೇಮದ ಬತ್ತಾರನ್ನು. ಅಂತ ಕಾಲ್ ಮಾಡ್ಬೋದು. ಅಪ್ಪ ಬಚ್ಚನು. ಕಲ್ಲಂಗಡಿದ. ಡ್ರೆಸ್ಸಿಂಗ್ ರೂಮ್ ಉಂಡ ಮೂಡು. ಅಲ್ಲಲ್ಲ. ದಿಲ ದಿಲ. ನನಗೆ ಡ್ರೆಸ್ ಮತ್ತೆ ಚೇಂಜ್ ಆವಡತ್ತೆ. ಕೇಕ್ ಇತ್ತೆ ನೀರಾದಿಪ್ಪು. ಕಾಲ್ ಕಾಲ್ ಬರೋನುಂಡು, ಕಾಲ್ ಬರೋನುಂಡು ಅಂತಲೇ ನೋಡ್ತಿ ಬತ್ತಲು ನಮ್ಮನ ಪ್ರೇಮಕ್ಕ ಬತ್ತಲು. ಗುಲಾಬಿ ಗಂಚೆ ಪೋಡತಿ ಅಲ್ಲಿ ಇಜ್ಜಿ ಅಂಚಿಗೆ. ಹಾಂ ಹಾಂ ಫುಲ್ ಪೇಪರ್ ಸೈಡ್ ಮತ್ತೆ. ಸಾತಿ ಅಲ್ಕುಲೊಂದ ಪಾರ್ಕ್ ಇದು ಕೇಕ್ ಮೆಲ್ಟ್ ಅದು ಮುಕ್ಕ ಕಪ್ಪು ಕನ್ನದ ಆಯ್ತು ಕೂಟದ ಪರ್ಪುಂಡು ಮುಕ್ಕ. ಹ್ಞೂ ಎಂಚೈತನ್ ಜರ್ನಿ? ಸೂಪರ್. ಏತ್ ಗಂಟೆ ಕೊಲ್ಲುದ? ಬ್ಯೂಟಿಫುಲ್. ಏತ್ ಗಂಟೆ ಕೊಲ್ಲುದ? 6:45. ಸಂಡೆ ಎಲ್ಲ ಒಂಜಿ ಆತು ಬೇಗ ಲಕ್ಕುನ ಪಂಡ ಈ ಲಕ್ಕೋತ ಇದು ಡ್ಯೂಟಿ ಉಂಡದ ಮಲ್ಲೇಜ್. It's okay, ಲಕ್ಕಲ. Okay. ಓಪನ್ ಆತಿಜಿ ಇಪ್ರೇಗ. ಈಗ ಅಲ್ಪ ಬಂದ ಹೋಟೆಲ್ ದೀತೆ ಸೋಪ್ ಫಿಶ್ ಅಡಿಕೆ ಹಿಂಗ ಕೊಟ್ಪುಂಡ ಕೊರ್ಪೆ ಇದನ್ನ ಪೆಟ್ಟು ದೀಪೆ. ಪೆಟ್ಟಿದ್ದೀನಿ. ಹೊರ ಬಾಡಿಗೆ 500 ರೂಪಾಯಿ ಕೊರ್ಕ. ಹ್ಞೂ, ಬೇತೆ ದೊಂಬು ಗಾಯ್ಸ್, ದೊಂಬು ದೊಂಬುಡು ಸೈಪುಣು ಮುಲು. ಫಾರ್ the location. ಅಲ್ಲ, ಹೊಸ ಪಂಡ. ಜಾಯ್ನ್ ಆತಲ್ಲ. ಈ ಕಡೆ ತೋಜದೆ. ಅಂದ ಎಂಕಾರೆ ಗೊತ್ತು ಏನೋ ನೋಡ್ತೀನಿ ಬುಡ್ದೋದಿತ್ತೇರು. ಬ್ಯಾಕ್ ಕ್ಯಾಮ್ರಾ ತತ್ತದ ಹೊಡ್ಚಿ. ಪ್ರೇಮ ತೊಲೆ ಝೂಮ್ ಹಾಕೋದಿಲ್ಲ. ನಿಕ್ಲ ತೋಪುನ್ ಗೊಚ್ಚಿ. ಪ್ರೇಮ ಕರೆಕ್ಟ್ ರೋಡ್ ತಗೊಂಡ್ಬಲ್ಲ. ಅಕ್ಲ ಪ್ರೈವೇಸಿ ನಮ್ಮ ಡಿಸ್ಟರ್ಬ್ ಬಂದ್ಪುನ್ ಗೊಚ್ಚಿ. ಅಂದ್ ಇದೆ ಅಂಚಿದೂಪ. ಅವು ಪೋಪುಂಡು ಕಣ್ಣು. ಆಕ್ಚುಲಿ ಪೋಪುನತ್ತು ಮೂಜಿ ಸುತ್ತ ತುಂದಲ್ಲ ಉಲ್ಲೆ ಅದ. ಎಂಕ್ಲಿಗೆ ಒಂಜಿ ಪೊನ್ನುಲೆ ಖಾಲಿ, ಎಂಕ್ಲೆ ಸಿಂಗಲ್ಸ್ ಒಂಜಿ, ಸಿಂಗಲ್ಸ್ ಬಂದ್ರೆ ಪೂಜಿ ಎಂಕ್ಲಿಗೆ ಒಂಜಿ ಜಾಗೆಜ್ಜಿ. ಉಂದು ಪೂನು ಬೊಕ್ಕೆ ಮನ್ಪುಗ. ಇದು ಕೊಯ್ಯರ ಉಡ್ಪೇರೆ ನೀನು ಆಗುಂಡು. ಅಚ್ಚು ಅಲ್ಲಲ್ಲ ಅಚ್ಚು. ಫುಲ್ ಫುಲ್ ಲೊಕೇಶನ್ ಮಾತ ನಾಡ್ಯ ಓಲ್ ತುಂಡಲ್ಲ ರಡ್ ರಡ್ ಕಪಲ್ ಸ್ಕೂಲ್ ಒಂದೇರು. ಎಂಕ್ಲೆಗ್ ಒಂಜಿ ಸೆಲೆಬ್ರೇಟ್ ಪನ್ಪೆರ್ ಒಂಜೆ ಒಂಜಿ ಪ್ಲೇಸ್ ಇಜ್ಜಿ. ಇತ್ತೆ ಲಾಸ್ಟ್ ಒಂಜಿ ಪ್ಲೇಸ್ ತಿಕ್ಕಂಡು. ತುಲೆ ಫುಲ್ ವರ್ಕ್ ಉಲ್ಲೇರು. ಯಾನ್ ವರ್ಕ್ ಮನ್ಪೆರ್ ಇಜ್ಜಿ, ಯಾನ್ ಬ್ರೈಡ್ ಅತ್ತೆ, ಯಾನ್ ವರ್ಕ್ ಮನ್ಪೆರ್ ಇಜ್ಜಿ. ಪ್ರೇಮ ಬೇಲಂಪು. ಎಲಂಜಿಗೆ ನಿನ್ನ ಬ್ರೈಟ್ ನೀ ಅತ್ತು ಗೊತ್ತಣ್ಣ ನೀ ಮಲ್ಪೊಲಿ. ಆಂಡಲ ಬ್ರೈಡ್. ನೀ ಆಕ್ಚುಲಿ ಬೇತೆ ಬ್ರೈಡ್. ಪೆಜ್ಜಿ ಪೆಜ್ಜಿ. ಪೆಜ್ಜಿ ದೀಪೆ. ನಿನ್ನೆ ಸೆಲೆಬ್ರೇಷನ್ ಮಲ್ಪರ ಬರ್ತನ ಸಮಾಧಾನ ಮಲ್ಪೊಂದಿಲ್ಲ ಇನ್ನು. ಮೂಲು ಕಾರ್ಪೊರೇಷನ್ ತಗ್ಲು ಜನ ಕಮ್ಮಿ ಇತ್ತು ಲೆಪ್ಪುಲೆ. ಅಡ್ಡ ಕ್ಲೀನರ್ಸ್ ಉಲ್ಲೇರು ಮುಲ್ಪ ಫುಲ್. ಅಲೆ ಅಲೆ. ಕುಲ್ಲೆ ಕುಲ್ಲೆ. ತುಲೆ ಇಂಜೆಂಕ್ಲು ತೋನ್ವ ಎಂಕೆಂತ ಎಲ್ಲಂಜಿ ಮದ್ಮೆದಾನಿ ಕುಲ್ಲರೆಪ್ಪುನು ಗೊತ್ತಾನೆ ನಂಚಿ ನೀವು ತೋನ್ವೆ ಇಂಚಿನತೆ ಯಾನ್ ಕುಲ್ಲೊಂದು ಬಚ್ಚುಜಾ ಪೆಜ್ಜಿಯ ಪೆಜ್ಜಿ. ಪ್ರೇಮ ಪ್ರೇಮಗೆ ಗಲೀಜ್ ಅವನುಂಡು. ಒಂಚೂರು ಗ್ಲೌಸ್ ಪತಮಲೆಯ. ಒಂಜಿ ಮಾಯ್ಪು ಕನರ ಐಜಾ. ಹೌದಾ? ಡೆಕೋರೇಷನ್ ಈ ಐನು ಕೊರ್ಕೈ ಅಚ್ಚು ಬಂದಾಗ ಇಂಚ ದಯ್ಯ ಬರುವೇರು ದಯ್ಯ ತತೆ ನಿನ್ನ ಮಾಮುನಯ. ಅಡಿಕೆ ಅಡಿಕೆ. నే ಮುಲ್ತುಲೆ ಮುಲ್ತುಲೆ ಬಲ್ಲೇದು. ನೆಕ್ಸ್ಟ್ ಕದ್ರಿ ಪಾರ್ಕ್ ತಗ್ಲೇರಂಡಲ್ಲ ಮ್ಯಾನೇಜ್ಮೆಂಟ್ ತಗ್ಲಿತ್ತುನ ಪ್ರೇಮ ಚೊಕ್ಕಾಡಿ ಸುಳ್ಯ ಕಾಂಟ್ಯಾಕ್ಟ್ ಮನ್ಪುಲೆ. ಅಲ್ಲೇ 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 ತುಲೆ ತುಲೆ ತುಲೆ. ಇಜ್ಜಿನೆಲ್ಲ ಕಾಡು ಮನುಷ್ಯರ್ಲೆಕ್ಕನೆ ಉಲ್ಲಾರು. ಎನ್ನಲಾಗಿ ನೋಡು ನಿನ್ನೊಂದು. ಬಾಯಿಡ್ ನೀರರಿ ಫೋನ್ ಪ್ರಿಪೇರ್ ಮಲ್ತೊಂದಿಲ್ಲ. ಲೆಕ್ಲೆಗ್ಲ ಚೂರು ಚೂರು ಪಾಡ್ಲೆ. ಟೇಸ್ಟ್ ಕೂಡ. ಸ್ವಾತಿ ಕೊರು, ಸ್ವಾತಿ ಕೊರು. ಟೇಸ್ಟ್ ತೂವಡ. ಕುರ್ತೆಲ್ದಿ ತುಕ ಎಂಕ್ಲ ಕೊರು, ಎಂಕ್ಲ ಕೊರು ಶ್ರುತಿ. ಈ ಚಾಕ್ಲೇಟ್ ಮತ್ತೆ ಟೇಸ್ಟ್ ತೂವಡ. ಪೊಡಿ ಪೊಡಿ ಆಯ್ತು ಗೈಸ್, ಇದು ನಂಗೆ ತಿನ್ಪೆ. ಬಿಸ್ಕೆಟ್ ಓಕೆ ಅಂದ. ಸ್ಪಾನ್ಸರ್. ಪುಂಡಾರ್ಪುಳಿ ಜ್ಯೂಸ್. ಮುಲು ಸುಮಾರು ಆಲ್ರೆಡಿ ಬೈದೆ. ನಿಕ್ಕಲ್ ಬಂತುಂಡ ಇಲ್ಲಡಿತ್ತುನ ಫಂಕ್ಷನ್ ಕೊನತೇನೆ. ಒಂದು ಎರಡು ಮೂಜಿ ನಾಲ್ಕು. ಅವು ನಮ್ಮ ಪತ್ತೆರ ಪುನರ್ ಪುಲಿ. ಮಕ್ಳಿಗೆ ಬೇಲೆ ಮಲ್ಪಲೆ ಪಂಡ ಮೂಲು ಡ್ಯಾನ್ಸ್ ಮಲ್ತೊಂದುಲ್ಲೇರು. ಎಂಕ್ಲೆ ಆಕ್ಚುಲಿ ಲೊಕೇಶನ್ ಒಂದು ಅವು ಒಂದಿತ್ತ ಅಂಡ ಒಂಜಿ ಚೂರು ಕಣ್ಣು ಕಂಚು ಪೋಂದುಂಡು. ಅಂಡ ಐತ ಪೀರ ಒಂಜಿ ಕಪಲ್ ಸ್ಕೂಲ್ ಕವರ್. ಐತ ಪಿರ ಅವು ಅಕ್ಲು ಉಲ್ಲೇರ ಅಂಚ ನದಂತ ತೂಪುನ ಅವ್ಲ ಲೊಕೇಶನ್ ಸೋಕುಂಡು. ನಿಲ್ಕೊಂಡು ನಿಲ್ಕೊಂಡು ವೀಡಿಯೋ ತೆತ್ತೊಂದುಲ್ಲೇರು. ಇದೆ ಎಂಕ್ಲೆ ಡ್ರೆಸ್ ಚೇಂಜ್ ಮಲ್ಪರ ಪೋಂದುಲ್ಲ. ಓ ಅವು ಒಂದು ಅವ. ಗೊತ್ತು ನೇರಲ್ಲ ಕಪಲ್ಸ್ ತೋಜಿರ್ ನೇರ್ನ ಇಲ್ಲಡ್ಲ ಪನೊರ್ಚಿ. ಈ ಲೈವ್ ವಿಡಿಯೋ ಪೋದಕ್ಕೆ ಇಲ್ಲ ಒಂದು ಲೊಕೇಶನ್ ಅವ ಅವು. ಬುಕ್ ಬೇತೆ. ಸೆಲೆಕ್ಟ್ ಮಲ್ಪುನ ಗಜ್ಜಿ ಬರ್ತದೆ ಅಕ್ಷರ ಮದಿಮೆ ಅದು ಕೂಡ ಕಂಡನಿ ಜೋಕು. ಅವೇ ಅವ ಅಂದ್ ಪ್ರೇಮಕ್ಕೆ ಅವು ಎಡ್ಡೆ ಬರೋದುಂಡು ಅವೇ ಅವ. ಉಂಟು ಒಂಜಿ ಫೋಟೋ ದೆಪ್ಪು. ಅಕ್ಲಕ್ಕಡ. ಅಂಡ್ ಎಂಗ್ಲ ಡ್ರೆಸ್ ಚೇಂಜ್ ಅಂಡ್ ವೈಟ್ ಪೋಲೆ ಮೇಡಮ್. ಅದೇಯಾ. ರಡ್ಡು ಡ್ರೆಸ್ ಮೂರು ಸಲ ಚೇಂಜ್ ಮಂತದ್ದು ತೂದು ಫೋಟೋ ಬರೋದು ಎತ್ತುಡು. ನಿಕ್ಲೆ ಗೊಂಜಿ ಇಂಚು ಪೊರ್ತು ಬೋಡ ನಿಕ್ಲೆ ಗೊಂಜಿ ರೆಡಿ ಆಯಾರ. ಅಲ್ಲ ಅಲ್ಲ ಸಿ ಸಿ. ಅಲ್ಲ ಬ್ರೈಡೆ ಬತ್ತಲ್ಲ ಯಾನ್ ತೂಲ ವೈರಸ್ ಪಾಡ ನುಂತೊಂದೆ. ಹಾಯ್ ಅಚ್ಚು, ಹಾಯ್ ಅಚ್ಚು ಅಚ್ಚು, ಟಿಕೆಟ್ ಟಿಕೆಟ್. ಹಾ ಹಾ ಹಾ, ಹೌದೌದು. ಪೊಲೆ ಪೊಲೆ ಡ್ರೆಸ್ಸಿಂಗ್ ಮಂತಾರೆ. ಯಾನ ಅಲ್ಲೊಟ್ಟಿಗೆ ಖುಷಿ. ಉಂಡು. ಮುಲ್ಪ ಯಾನ್ ರೀಲ್ಸ್ಗೋಸ್ಕರ ವೀಡಿಯೋ ಮತ್ತೆ ಮಲ್ತೊಂದಿತ್ತ. ಒರಿಯಾಕ ಒರಿ ಒರಿಯಾಕ ಒರಿ ಕ್ಯಾಮರಾ ಎಕ್ಸ್ಚೇಂಜ್ ಮಲ್ತು ಮಲ್ತದ್ದು ವೀಡಿಯೋ ಮತ್ತೆ ಮಲ್ತೊಂದಿತ್ತ. ಮತ್ತು ಆಲ್ರೆಡಿ ಶಾರ್ಟ್ಸ್ ಪಾಡದು ನಿಕ್ಲು ಮನ ತೂದಿಪ್ಪಾರು ತೂಜಿಂದ ತೂದು ಬಲೆ ಅವರ. ಕೆಟ್ಟ ಎಲ್ಲ ಅವಳು. ನಿನ್ನ ಆತ ಬರ್ಪು ಜೈಪಿ. ಈ ಸೈಡ್ ಇರ್ತದ. ಅದಂತ ಅಂತೆಜಿ ಬತ್ತಾ ಒಂದ್ಯಾ. ತುಲೆ ತುಲೆ ಮೂರನೇ ಪುಲೆ ಯಾನ್ ಮನ್ಪುನಾಗ ಹೊರಟ್ಟೆ ಆಂಡ್ ಗೊತ್ತಾಣೆ ಅಲ್ಲಿ ಮನ್ಪುನಾಗ ಫೋಕಸ್ ಪೋಪುನೆ ಅವು ಅಲ್ಲ ಪ್ರಾಬ್ಲಮ್ ಅತ್ತಿಗೆ. ಚಾಕ್ಲೇಟ್. ಮಸ್ತ್ ಸೇಕ್ ಮನ್ಪುತ್ತ. ಇಜ್ಜಿಜ್ಜಿ ಈ ಬರೋಂದಿಚ್ಚ. ಅಲ್ಲಿ ವೈಟ್ ಅದ ಅಲ್ಲಿ ಮೇಕಪ್ಪೇ ಬುರ್ಚಿ. ಹಾಯ್ ಶ್ವೇತಾ, ಜರ್ನಿ ಇಂಚೆತ್ತನ? ಜರ್ನಿ ಅಬ್ಬಾ ಭಯಂಕರ ಸೆಕೆ. ಅವಂದು ಅದನ್ ಪ್ರಾಬ್ಲಮ್ ಅಂದ ಅವು ಕತ್ತನ್ ತಿಂಕ ಸೆಕೆತ ಪೋಪೋ ಡ್ರೆಸ್ ನನ್ ಪರಪು. ಏನ? ಕಟ್ಟು ನೋಡಿ. ಕಟ್ಟುನ ಬುಕ್ಕ ನಮ್ಮ ಕಟ್ಟುನ ಫಸ್ಟ್ ನೆನ್ನೆ ಯಾವ ಸೇಮ್? ಜಾಸ್ತಿ ಹಾಕೋದು. ಜಾಸ್ತಿ ಅಂದ್ರೆ ಚೂರು ಪಿದೈ ಬಿಡ್ಲಿ. ಅದೇನು? ಪಿದೈ ಬಿಡ್ಲಿ, ಗಾಳಿ ಗಾಳಿ. ಮೊಲಗ್ದಾಲ ಬೇಲಿಜ್ಜಿ. ಕಡಿಮೆ ಅಲ್ಲಿ ಏರ್ಪಲೆ. ಪ್ರೇಮ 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 ಪ್ರೇಮ. ತೇಟ ಮುಟ್ಟನ್ನೇ ಮುಟ್ಟುನ ಮುಟ್ಟುನಲ್ಲ. ಗೈಸ್ ಪತ್ತಾರಕ್ಕೆ ಆಕ್ಚುಲಿ ಸ್ಟಾರ್ಟ್ ಮಲ್ಪೊಡಿತ್ತಂದ್ರೆ 12 ಗಂಟೆ ಕರಿಂಡು ಮಕ್ಳ ಮೇಕಪ್ ಮತ್ತ ಮಲ್ತೊಂದು ಪೂರ. ಎನ್ನ ಆತುಂಡು. ಹಂಗ ಬ್ರೈಡಲ್. ಆತ ದೂರದ. ಮದ್ಮೆಗ್ಲೆ ಪಕ್ಷತ ಓಲ್ ಮದ್ಮೆ? ಮದಿಮೆನ ಹನುಮಗಿರಿ ಟೆಂಪಲ್. ಡೇಟ್ ಡೇಟ್? ಡೇಟ್ ಮೇ 10ಗೆ. ಮಾತೆಲ್ಲ ಬರೋಡು ಪನ್ನಡು. ಎಲ್ಲ ಬರೋಡು. ಆಶೀರ್ವಾದ ಉಡುಗೊರೆ. ಆಶೀರ್ವಾದ. ಏರು ಪನ್ನ ಆಶೀರ್ವಾದ. ಕೊರ್ನದೆ ತೊಂದ್ವಲ್ಲಿ ಚಿನ್ನವಲ್ಲೇ. ಬೊಕ ಎಂಕ್ಲು ಆಕ್ಚುಲಿ ಎಂಕ್ಲು ಎಂಕ್ಲೆ ಅಲೆಗ್ ಉಡುಗೊರೆ. ಹಾ, ನಿಗ್ಲು ಪೂರ ಗಿಫ್ಟ್ ಕೊರೋಡು, ಬಾಕಿದಾಗ್ಲೆ ಪೂರ ಆಶೀರ್ವಾದ. ಬರ್ತದ ಮದ್ಮೆ ಪೋಪುನ? ಒಂಜಿ ಎರಡ ಕೈಟ್ ಮೊಬೈಲ್ ಉಂಡು ತುಕ ಇನ್ಸ್ಟಾ ಜರ. ಇಂಚಿನ ಕ್ಲೆಂಪುರಲೆ ತೊಂಬಾರೋಡು. ಐಕೆ ಪನ್ನಿ ಜೋಕ್ಲೆ ಪೂರ ಪನ್ಪುಂದು ಬೊಡ್ಚಿಂದು. ಯಾನ್ ಜೋಕುಲ ನೆಕ್ಸ್ಟ್ ಮಂತ್ ಮದಿಮೆ. Next month. ಬಾಲಿ ವಿವಾಹ. ಪನ್ನೂರು ಶಿವಕ ಬರುವೇರು. 20+5. ಪಂಜಿ ಲಿಪ್ಸ್ಟಿಕ್ ಪಾಡೊಂದುಂಡು. ಯಾವ ಪೂರ ಫೋಟೋಕ್ಕೆ ಬರ್ಪುಜಿ ಅಡಿತ. ಪಿಜ್ಜಿನ ವಿಡಿಯೋ ದೆತ್ತೊಂದುಂಡು. ಒಂದು ಅಂದ್ರೆ ಅಡಿತ ದೆಪ್ಪುಡಿಗೆ. ಚೂರಿ ಕನ ರೆಂಡನೆ ಪಂದಿತ್ತಲ್ಲ ಮರತ್ತ ನಿಂಗೆ. ಯಾನ್ ಪಂದ ಬರ್ಪೆ ಪಂದಿತ್ತೆ. ಕೊರ್ತಿ ಪಂಡಲ್ ಯಾನ್ ಕನಪ್ಪೆ ಅಂದು ಅಲ್ಲಿ ಕನ್ನದ ಜಾಲ್. ತುಕ ತುಕ ನೆನ್ ಬತ್ತನು ಮಂಡಕರು. ನೆನ್ ಬತ್ತನು ಕಲ್ಲು ಗಂಡ ಹಾಕಿದ್ದು. ಇನ್ನೆ ಬನ್ನಿ. ಬರಡ. ಏ ಆಲ್ಡಲ್ಲ ಇತ್ತದದು. ಅಲ್ಪ ಏರನ್ ಕುಲ್ ನಾ ಕೆಂಪು. ತೂಲ ಯಾನ್ ಕಟ್ ಮಂತ್ ನೆಡಂಚ ನೀವು. ಆಯ್ನ ನಿಂಚೆ ಬಿಡ ಪ್ರೈಜ ತುಲೆಗೆ ಐಸ್ ತಿನ್ಪು ನಮ್ಮೂಲು. ಚೀಪ್ ಉಂಡದು ಇನ್ನು. Mission success, operation success, patient ಎಲ್ಲ ಡೆತ್ ಆತಿದೆ. ಅತ್ತೆ ಒಕ್ಕಡೆ ಕಣ್ಣು ಮುಚ್ಚೋನೆ. ಅಲ್ಲಿಗೆ ಆ್ಯಕ್ಚುಲಿ ಪೂರೆಲ್ಲ ಗೊತ್ತುಂಡು ಎಕ್ಕಡೆ ಬರ್ತದೆ ಅಲ್ಲಿ. ಪೊಕ್ಕಡೆ ಕಣ್ಣು ಮುಚ್ಚಿನ ಆ್ಯಕ್ಟಿಂಗ್ ಬಂತಂದು ಅವಳು. ಫುಲ್ ಫುಲ್ ಎನ್ಕರೇಜ್ ಮಂತೊಂದು. ಇಂದು ಈ I vibe ಕಾಲ್ ಅವು ಓಡೆ ಇಡೀ ತೋಜು. ವ್ಯತ್ತತ. ಇಂಕ ಬಚ್ಚಿಂಡು. ಈ ಕೋಲಾಗ್ ಮೆತ್ತ ದಾಲ ಕಮ್ಮಿ ಇಜ್ಜಿ. ಕಂಗ್ರಾಚುಲೇಷನ್. ಅವು ಸಾಂಗ್ ಅಂದು ಹೊಸ ಸಾಂಗ್. ಬೋಂಡ ತಿನ್ನ ಬೊಚ್ಚನ ಎಂಕಲ್ ತಿನ್ನುವ. ಈ ತಿನ್ನಿ ಈತ ಪ್ರೈಜ್. ಎಲ್ಲಂಜಿಲ ಯಾನೆ ತಿನ್ನಿಯರ ಜಿಂಕ್ ಚಿಕ್ಕ. ನೂರಾರು. ಹ್ಯಾಪಿ ಬ್ರೈಟ್ ಟು ಬಿ. ಪರ ಪೊಡೆ ಏನ್ ಪೊಡೆ ಎಂಕೊರ ತಿನ್ನ. ಫೈನಲಿ ಸಕ್ಸಸ್ಫುಲ್ಲಿ. ಸಕ್ಸಸ್ಫುಲಿ ಡನ್. ಒಂದು ಫೋಟೋ. ಪತ್ತಾರೆ ತಾವು ಪದ್ರಡರೆಕ್. ಅಂಡ್ ರಜ್ಜನ ಬತ್ ಹೆಲ್ಪ್ ಮಾಡ್ತಾರೆ ಆಕ್ಚುಲಿ ಏರ್ ಗೊತ್ತುಜ್ಜಿ ಅಕ್ಲೆಗ್ ಮಸ್ತ್ ಮಸ್ತ್. Thank you. ಫೋಟೋನಾ ಫೋಟೋನಾ? ಫೋಟೋలు ಅನ್ಪು వీడియోలో తెప్పు. ಫೋಟೋ ಫೋಟೋ ಅದೇ ಫೋಟೋ ರೆಡಿ. ನಮ್ಮ ರೆಡಿ ಆಯ್ತು. ಏತಂಟು ಹೋಗ್ನಾಲೆ. ಸೋಡು ಸೋಡ್ಲ ಈತ ಕುರ್ತಿಲ್ಲ ಮನೆ ನಿಂಕ್ಲು ಓಲ್ಲ ತೂತು. ಬಂಜಿಗೆ ಜನ್ನಕ ತಿನ್ನೊಂದಿಲ್ಲ, ಅವಲ ಕತ್ತೆರಿಡು. ತಿನ್ನಿಯಾ, ತಿನ್ನು. ಒಂದು ಎಲ್ಲಿ ಕತ್ತಿರ್ಲಿಕ್ಕ ಆತ ನನ್ನ ಏರ್ ತಿನ್ನುವೆ. ವೀರ ಬೋಡ ಬೋಡ. ಎಂಚ ಅಂಚಿನ ಪ್ರತಿಭೆಲು ಮಾತಾಡ. ಬೊಕ್ಕೊಂಜಿ ಎಂಕ್ಲ ಮುಗಿಯೊಂದು ಬರ್ತೇನೆ. ಆಕ್ಚುಲಿ ನಾನು ಫೋಟೋ ದೆಪ್ಪುನ್ ಪೋಪುನು. ಬೊಕ್ಕೊಂದು ದಾದ ಪಂಡ, ಸಂಡೆ ಕದ್ರಿ ಪಾರ್ಕ್ ಸದ್ಯ ಕುಟುಂಬದ ಬರ್ತೇನೆ ಆಕ್ಚುಲಿ. ಏರ್ಲ ಬರೋಚಿ. ಎಲ್ಲ ಬರೊಚ್ಚಿ, ಸಿಂಗಲ್ಸ್ ಮತ್ತೆ ಬರೊಚ್ಚಿ. ರೀತಿ ಉಂಟು ಇಂಚ ಬರ್ತದೆ, ಇಂಚ ಇಂಚ. ಫೈನಲಿ ಗೈಸ್, ಮುಗ್ಗಿಂಡು. ಗಂಟೆ ತಂಡ, ಗಂಟೆ ತಂಡ. ಗಂಟೆ ಆಯ್ತೆ ಕೋಡಿದಾತೆ. 1:30, 1:30. 1:30 ಅಂಡ್. 1:35. ಇತ್ತ ಮುಗಿಂಡು. ಫೈನಲಿ ಫುಲ್ ಪ್ಯಾಕ್ ಮಾಡ್ಕೊಂಡು ಪೋಂದುಲ್ಲ ಇದಾಡಿಯ. ಇದು ಬ್ರೈಡ್ನ ಪಾರ್ಟಿ ಉಂಟು ನಿಂಗೆ. ಶ್ವೇತದಾದನ ಸ್ಪೆಷಲ್ ಬೋರ್ಡಿಗೆ. ದಾದದಿ. ಶ್ವೇತಂದಾದನ ಸ್ಪೆಷಲ್ ಬೋರ್ಡಿಗೆ ಬತ್ತಿ ಕೂಡಲೇ ಶುರು ಮಾಡ್ತಾರೆ. ಅಂಚ ಎಂಕ್ಲೆಂತ ಮುಗಿಂಡು. ಕದ್ರಿ ಪಾರ್ಕ್ ಪೋಂದಿಲ್ಲ. ದೊಂಬುದು ಗೈಸ್, ದೊಂಬು. ರೀಲ್ಸ್ ಪೂರ ಬಾರಿ ಇಡ್ಡೆ. ಮಾತೆಲ್ಲ ಇನ್ನೇ ಬಂಪುನ. ಬಲ್ಲೆ ಈಡೆಗೆ ಸೆಲೆಬ್ರೇಟ್ ಮಾಡ್ತಾರೆ. ಬೊರ್ಚಿ ಬೊರ್ಚಿ, ಬರೋಚಿ ಪ್ಲೀಸ್. ದಾದ ಪ್ರೇಮ ಅಕ್ಲೆಲ್ಲ ಇಂಚ ನಿನ್ನಲಕ್ಕನೆ ನಿನ್ನ ಏನಿದಾನ. ಒಕ್ಕಲು ಲೊಕೇಶನ್ ಆತನ ಕುಡ್ಲಡಿ ಕಡಕಲು. ಎಂಕ್ಲು ಗ್ರೀನರಿ ಚೂರು ಕುಲ್ಲುದು ಟೈಮ್ ಸ್ಪೆಂಡ್ ಮಾಡ್ಬಿಡದ ಇಂಚ. ಅಕ್ಲೆಲ್ಲ ಸುಳ್ಳು ಕುಲ್ಲುದು ನಾಡಾಡು ಪನ್ನಾಡು ಮೊಬೈಲ್ ಗೊತ್ತಾಡ. ಎಂಕ್ಲು ಮೂರು ಕುಡ್ಲಾಡಿತ್ತನ ಅಕ್ಲು ಬಂಗ ಬರೋಡು. ಓಲ್ ಓಲ್ ಲೊಕೇಶನ್ ದಾದ ಮತ್ತ ಬೋಡು ಎಂಚಿನ ಅವು ಒಂದು ಪ್ಲಾನ್ ಪೂರ ಎಂಕ್ಲು ಮತ್ತ ಮಲ್ಪೊಡು. ಮೂಲು ಬಂಗ ಬರೋಡು. ಮುಕ್ಕಲು ರಬ್ಬ ಬರ್ತದ ಲೆಡ್ಡೆ ಜಾನು ಮೂಲ ಎಡ್ಡೆ ಜಾನು ಪನ್ಪುನು. ಹಾ, ಮಗ್ಲೇ ದೀವೋಡು, ಮಕ್ಲೆ ದೀಪುನ ಎಲ್ಲ ಇದ್ದೇನೆ. ಒಂಚೂರು ಬುದ್ಧಿ ಪಲ್ಲೆ ಕಮೆಂಟ್. ಅವನು ನೀಲಿ ನೀಲಿದ ಅಂಗಿದೊಂಜಿ ಡ್ರೆಸ್ ಒಂಜಿ ಪೊಂಜೋ ತೋಜುಂತಲೆ. ಅವ ಕಮ್ಮಿದದ ಅಲ್ಲತ್ತು. ಅವ ರಕ್ಷಿತ ಅಂದು ಎನ್ನೊರಿ ಕಸಿನ್ ಉಲ್ಲೆ, ಎನ್ನ ಮಲೆ ಒಂದುಲ್ಲೆ. ಏರ್ ಒಟ್ಟು ಬೈದನ ಗೊತ್ತುಜ್ಜಿ ಒರಿ ಒಲ್ಲೆ. ಹಾ, ಅಂದ ಅಂದು. ಅರೆ ಬರ್ತನೆ. ಹಾ. ಇಲ್ಲಿ ಎತ್ತನ. ಒರಿ ಎತ್ತನ ಕೇನಿ, ಒರಿ ಬತ್ತನ್ನ, ಒರಿ ಬತ್ತನ್ನ. ಅಲ್ಲ, ಉಲ್ಲ ರಡ್ ರಡ್ ಜನ ಉಲ್ಲೇರು. ಹಾಯ್ ಮಂಪು, ಹಾಯ್ ಮಂಪು. ಒರಿ ಬತ್ತ ನಿಜ ಗೊತ್ತು ಜಿಕ್ತೆ ಒರಿಯ ಕೊಲ್ಲೇರು. ಇದು ನಮ್ಮ ಬಣ್ಣದ ಅಂಚಿ ಕಡಪುರ್ದಿಪ್ಪೆ ನಮ್ಮ ಬಣ್ಣಗ. ಅಂದ ಅಂದ ಆದಿಪ್ಪು. ಫೈನಲಿ ನಮ್ಮ ಪನ್ಕಟ್ಟಿಡು ಜತ್ತ, ಪನ್ಕಟ್ಟಿಡು ಜತ್ತದಿಲ್ಲ, ಹೋಟೆಲ್ಗೆ ಹೋಗಿಲ್ಲ. ಓಲೆ ಗೊತ್ತಿ ಬಸ್ ಇದು ಮೊಬೈಲ್ ಮುರ್ಕನಲ್ಲಿ ಸ್ಟಾಪ್ ಸ್ಟಾಪ್ ಬತ್ತು ನನಗೆ ಗೊತ್ತಿದ್ದ. ಗೊತ್ತೇ because sudden ರಪ ರಪ ಕಟ್ಟಿ. ಗಂಟು ಗುಟ್ಟೆ ಬತ್ತೊಂದು. ಎಕಡದ ಒಂಜಿ ಅವತಾರನೇ ಇತ್ತು, ಒಂದೊಂದು ಬೇತೆ ಅವತಾರ ಎಂಕ್ಲಿನ. ದೊಂಬುಡು ಇನ್ನು ಒಂಜೆ ಲೆಕ್ಕ ಆದಿಪ್ಪು ಯಾರ ಸೈಬೋದು. ನಮ್ಮಲ್ಲಿ ಮೇಗೆ ಅದಕ್ಕೆ ಗುರ್ತೇ ಕಲಿತ ಕಪ್ಪ ಕಪ್ಪ ಅಚ್ಚು. ಬಿರಿಯಾನಿ. ಬಿರಿಯಾನಿ ತಿನ್ನೋದಿಲ್ಲ. ಗಂಟೆ ರಡ್ಡರೆ ಕರಿಂಡು. ದುಡ್ಡು ಬಾಜನ. ದೆಪ್ಪುನ. ಇಂಗ್ಲ ಇದು ಸಂಜೆ ಪೋರುಂಡು ಪೋಯ್ ಅಲ್ಲ ಅಲ್ಪ ರಿಕ್ಷಾ ಬರ್ತುಗ ಬಲ್ಲ ಶ್ವೇತವರ್ತಿ ಪೋಯಲ್ಲ. ಮೊಗಲ ರಜನ ಉಳ್ಳೇರು, ಮೊಗಲ ರಜನ ಒಂದು ಗಿಡ ತಿನ್ನ ಅಂಡ್ ಮುಗಿ ಸೀರೆ ತೂವರ ಪೋದಿತ್ತ. ಅಂಡ್ ಅಲ್ಲಿ ಫುಲ್ ಸೋಲ್ಡ್ ಔಟ್ ಆಗ್ತದೆ. ನಾವು ಸೀರೆ ದುಂಬೆ ತೂದಿತ್ತ, ಒಂದೆಪ್ಪರಾಯ್ತು. ಕೆಲವು ಕಲ್ವನ ಮಗ ಸರಿಕಟ್ಟು ಒಪಿನಿಯನ್ ಕೊರ್ಪುಜೆರ್ ಗೊತ್ತಾಂಡೆ. ಅಂಚ ಫಸ್ಟ್ ನೇಪನ ತೂತೆ ಸೀರೆ ಫೋಟೋ ಕಡೆ ಕೊಟ್ಟಿತ್ತೆ. ಅವು ಇನಿಪೋನಾಗ ಸೋಲ್ಡ್ ಔಟ್, ಕಲರ್ಸ್ ಪೂರ ಇಜ್ಜಾಯ್ತು. ಅಂಚ ಪಿರ ಕಾಲಿಗೈಟ್ ಬತ್ತ. ನನ ಪುತ್ತೂರುದ ಸಂಜೆ ಒಡರೆ ತೂ ಒಡತೆ ಅಂಚಿನ ಡಿಸೈನ್ ಉಂಟಾ ಅವು ಯಾನ್ ತೂಪುಜಿ. ಪುತ್ತೂರುದ ಇಟ್ಟೆ ಸಾಧನೆ ಬರ್ತದೆ. ಅಂಚ ಮಕ್ಳನ್ನ ದಕ್ಕರಾಗ ಕೆಎಸ್ಆರ್ಟಿಸಿ. ಮೆಲ್ಲಗೆ ಪೋತ. ಬಾಯ್ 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 ಬಾಯ್. ಬಸ್ ಉಂಡು. ಹಾಯ್ ಅಚ್ಚು, ಟಾಟಾ. ಮದ್ನೆ ತಿಕ್ಕುಗ. ಬಾಯ್ ಬಾಯ್. ಫೈನಲಿ ಗೈಸ್, ಅಕ್ಲೆ ಪೂರ ಬುಡ್ದು ಬತ್ತೆ ಪೀಚಿಗ್. ನನ್ನ ಫ್ರೆಶ್ ಅಪ್ ಆದ್ ಚೂರು ಚಿಪ್ಪುಡು. ಆತು ದೊಂಬು ಗೈಸ್, ಕುಡ್ಲಾಡ್ ಫುಲ್ ದೊಂಬು. ಪಿದೈ ಪೋರ ಆಪುಜಿ ಸೀರಿಯಸ್ಲಿ. ಈ ದೊಂಬಗು ತಿರ್ಗುನಕ್ಲಿಂಚ ತಿರ್ಗುರೆ ಗೊತ್ತುಜಿ. ಎಂಕ್ಲೆಗಿನಿ ಅನಿವಾರ್ಯ ಆದಿತ್ತುನ ತಿರ್ಗುನು ಅಂಚ ತಿರ್ಗಿನ. ಯಾನ್ ಜನ ಪಿದೈಗೆ ಪೊಪ್ಪುಜಿ, ಆತು ದೊಂಬುಂಡು. ಎಂಕ್ ತುಂಬೆ ಚೂರು ತಲೆಬೇನೆ, ಮೈಗ್ರೇನ್ ಇಶ್ಯೂ ಉಂಡ. ಎಂಕಾತ ದೊಂಬು ಇಂಚ ಕಣ್ಣಡು ತೂವರಲ ಆಪುಜಿ ಎಂಕ್, ಆತು ತಲೆಬೇನೆ ಆಪುಂಡು. ಫೈನಲಿ ಗೈಸ್, ಮುಗಿಂಡು. ಇಂಥ ದಿನದ ಸೆಲೆಬ್ರೇಷನ್ ಪೂರ ಮುಗಿಂಡು. ನಾನು ಇತ್ತೆ ಒಂಜೊಂಜೆ ಬರ್ಪುಂಡು. ಫೋಟೋಸ್ ಕಡಪುಡು, ವೀಡಿಯೋಸ್ ಕಡಪುಡು, ಅವು ಒಂದು ಪೂರ ಕಡೆ ಬರ್ಪುಂಡು ಎಂಕಿತ. ನಾನು ಎಂಕ್ ಅವೇನು ಒಂಜಿ ಫುಲ್ ಟೆನ್ಷನ್ ಕೊರ್ಪೆರ್ ಎಂಕ್. ಅಂಚ ಮಲ್ಲೆ ಚಿತ್ರಾನ್ನ ತೂವೊಡು. ಆಯ್ತು, ಮೀಪುನು ಬೊಕ್ಕ ಚೂರು ಜೆಪ್ಪೊಡು, ಫ್ಯಾನ್ ಪಾರ್ ಜೆಪ್ಪೊಡು. ಎಂಕ್ ಆವೊಂದಿಜ್ಜಿ ಆತು ಬಾ. ನಿಕ್ಲೆ ಗೊತ್ತಿಪ್ಪು ಕುಡ್ಲದ ದೊಂಬು ಎಂಚ ಉಂಡು ಪಂದ್ ನಿಕ್ಲೆ ಗೊತ್ತಿಪ್ಪು. ಬೇಕಾದ್ರೆ ಸೈತ್ ಪೋಯೆ ಯಾನ್ ಫೈನಲಿ. ಸರಿ, ಬಾಯ್ ಬಾಯ್, ಸಿ you. Shruti Achar channel subscribe ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಅಂಚನೆ ಮಾತೆಲ್ಲ ಸಪೋರ್ಟ್ ಮನ್ಪುಲೆ. ಅಂಟಿಲ್ then ಬಾಯ್. ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವ. ನನ್ನ ನೆಕ್ಸ್ಟ್ ಸುಮಾರು ವ್ಲಾಗ್ ಮಲ್ಪರ ಉಂಡು. ಪುರ್ಸೋತಿಜ್ಜಿ ಒಯ್ಕ್ಲ. ನನ್ನ ಅಣ್ಣನ ಮದ್ಮೆ ಉಂಡು, ಫ್ರೆಂಡ್ಸ್ನ ಮದ್ಮೆ ಉಂಡು. ಬಾ ಪುರ್ಸೋತಿಜ್ಜಿ ಮತ್ತು ಬ್ಯುಸಿ ಆತೆ ನಾನು ತೋಡಿದ್ದೆ. ಸರಿ, bye bye, see you, tata, take care.